ಹಾಯ್ ಎಂಚೆಲ್ಲರು ಮಾತೆಲ್ಲ ಉಡಾಜಿಂಜಿನ ಸೊಲ್ಮೆಲು ಇನ್ನಿನ ಮನ್ಪುಗ ಆಲು ಮಂಚೂರಿಯನ್. ಈ ಆಲು ಮಂಚೂರಿಯನ್ ಎಂಚ ಮನ್ಪುಗ ಅಂತೂಕ ಪೊಯ್ ನೆಕ್ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ ರಡ್ಡು ನೀರುಳ್ಳಿ ರಡ್ಡು ಮಲ್ಲ ಬುಳ್ಳುಳ್ಳಿ ಲೆಯ್ಯ ಸಪೂರ ಮೂರ್ದಿಯೋಡು ನಮ್ಮ ಬೊಕ ಐನ್ ಕಾಯಿ ಮುಂಚಿ ಒಂಜಿ ತುಂಡು ಶುಂಠಿ ಲೆಯ್ಯ ಮೂರ್ದಿಯೋಡು ಸಪೂರ ಟೊಮೆಟೊ ಒಂಜಿ ಸ್ಪ್ರಿಂಗ್ ಆನಿಯನ್ ಗ್ರೀನ್ ಚಿಲ್ಲಿ ಸಾಸ್ ಸೋಯ್ ಸಾಸ್ ಟೊಮೆಟೊ ಸಾಸ್ ಇತ್ತೆ ಆಲು ಮಂಚೂರಿಯನ್ ಮನ್ಪೆರೆ ಮ್ಯಾರಿನೇಷನ್ ಮನ್ಪೆರೆ ಒಂಜಿ ರಡ್ಡು ಬಟಾಟೆ ರಡ್ಡು ಆಲೂಗಡ್ಡೆ ಬೊಕ ಒಂತೆ ಮೈದಾ ರಡ್ಡು ಸ್ಪೂನ್ ದಾತು ರಡ್ಡು ಸ್ಪೂನು ಕಾರ್ನ್ಫ್ಲವರ್ ಏತ್ ನಮ್ಮ ಖಾರ ಬೋಡು ಆತು ಮನ್ಪುಲಿ ರಡ್ಡು ಸ್ಪೂನ್ ಪಾಡುವೆ ಖಾರ ಬೋಡು ಖಾರ ನೆಟ್ಟೆ ಹಾಪುಡು ಆಲುಗು ಸರಿ ಒಯ್ಪೋಡು ಗಾರ್ಲಿಕ್ ಪೇಸ್ಟ್ ರಡ್ಡು ಸ್ಪೂನ್ ದಾತು ಅರ್ಧ ಭಾಗದಾತು ಲಿಂಬೆ ಪುಳಿ ಒಪ್ಪಂಡ ಸೋಪು ಒಂಥರ ಪುಳಿ ಎಡ್ಡೆ ಒಯ್ಪೋಡು ಎಡ್ಡೆ ಟೇಸ್ಟ್ ಬರ್ಪುಂಡ ಬಟಾಟೆ ನಮ್ಮ ದುಂಬೆ ಮನ್ಪೋದೆ ಅಂಚ ಚೂರು ಕಪ್ಪ ಹಾಕೊಂಡು ಕೆಲವು ನೀರು ಪಾಡ್ದೀವು ನಮಕ್ ನೀರ್ಲ ಪಾಡ್ದೀವು ಇಂಚೆಲ್ಲ ಮನ್ಪುಲಿ ಒಂಚೂರು ಇತ್ತೆ ರುಚಿಗೆ ತಕ್ಕ ಉಪ್ಪು ಮತ್ತೆ ಸರಿ ಏನೇನು ಮಿಕ್ಸ್ ಮಾಡ್ಬೇಕು. ನೆಕ್ ಚೂರು ನೀರು ಪಾಡು ಒಂಜಿ ಚೂರು ಇತ್ತೆ ಅರ್ಧ ಗಂಟೆ ಮ್ಯಾರಿನೇಟ್ ಆವಡು ಇತ್ತೆ ನಾವು ಒಂಜಿ ಕಡಾಯಿ ದಿಕ್ಕ ಇಲ್ಲಿಯ ಐಕ್ ಎಣ್ಣೆ ಪಾಡ್ಕ ತಾರದೆಣ್ಣೆ ಒಂದು ಫ್ರೈ ಮನ್ಪೆರೆ ಸಾರಿ ಫ್ರೆಂಡ್ಸ್ ನೆನಪಿತ್ತೆ ಬೆಚ್ಚಾಣಂತುಯೆ ಒಂಜೆಂಜೆ ಬುಡ್ಕ ಸರಿ ಮಗುತ್ತದ ಇತ್ತೆ ಫ್ರೈ ಆಗಿ ಬರ್ತುಂಡು ಏನಾಗ್ತದೆ ಒಂದು ಪ್ಲೇಟ್ ಪಾಡುದು ಮತ್ತೆ ಇದು ಆಂಡು ಲಾಸ್ಟ್ ಆಂದು ಮತ್ತೆ ಈ ಬಾಣಲಿತ್ತೆ ಇಟ್ಕೊಂಡೆ ಎಣ್ಣೆ ಪಾಡ್ಗ ಒಮ್ಮೆ ಬಟಾಟೆ ಫ್ರೈ ಮಂತಿರಂತ ಎಣ್ಣೆ ಪಾಡ್ಗ ಮತ್ತೆ ನೀರುಳ್ಳಿನ ಪಾಡ್ಗ ಇತ್ತು ಮತ್ತೆ ಸರಿ ಫ್ರೈ ಮಾಡ್ಬೋದ ಮತ್ತೆ ಶುಂಠಿ ಎಲ್ಲ ಮಾಡುದು ಮತ್ತೆ ರುಚಿಗೆ ತಕ್ಕ ಉಪ್ಪು ಹಾಡ್ಕ ನಮ್ಮ ಎಕಡೆ ಪಾಡ್ದ ಇತ್ತೆ ಚೂರು ಪಾಡ್ದ ಮತ್ತೆ ರೆಡ್ ಚಿಲ್ಲಿ ಸಾಸ್ ಪಾಡ್ದ ಅಂತೆ ಸೋಯ್ ಸಾಸು ಮತ್ತು ಗ್ರೀನ್ ಚಿಲ್ಲಿ ಸಾಸ್ ಇದಕ್ಕೆ ಟೊಮೆಟೊ ಸಾಸ್ ಒಂದು ಚೂರು ಜಾಸ್ತಿ ಅನ್ನೆಡ್ಡೆ ಹಾಕೊಂಡು ಮತ್ತು ನಾವು ಮಿಕ್ಸ್ ಮಾಡ್ತೀವಿ ಸರಿ ಮತ್ತು ರುಚಿಗೆ ತಕ್ಕ ಚೂರು ಸಕ್ಕರೆ ಇತ್ತೆ ಒಂಜಿ ಸ್ಪೂನ್ ದಾತು ಕಾರ್ನ್ಫ್ಲವರ್ ನೀರು ಒಂಜೇ ಸ್ಪೂನ್ ಕಲಸದು ಪಾಡೋದು ದಪ್ಪ ಹಾಕೋದು ಸರಿ ಮಿಕ್ಸ್ ಮಾಡ್ತದೆ
ಸರಿ ಮಿಕ್ಸ್ ಮಾಡ್ತದ. ಮತ್ತು ಈ ಫ್ರೈ ಮಂತಿನ ಆಲು ನೆಕ್ ಪಾಡ್ಗ ಅದಕ್ಕೆ ಸೋಪ್ ಮಿಕ್ಸ್ ಮಾಡ್ತೀವಿ ನಾವು. ಮತ್ತು ಲಾಸ್ಟ್ ಅದು ಸ್ಪ್ರಿಂಗ್ ಆನಿಯನ್ ಅಂತ ಮಿಟಾಂಡು ಕಡೆಯದಾದು ಕೊತ್ತಂಬರಿ ಸೊಪ್ಪು ಹೋಡುವ. ಆಲು ಮಂಚೂರಿಯನ್ ರೆಡಿ ಆಂಡ್ ಇತ್ತೆ ರೆಡಿ ಆಂಡ್ ಆಲು ಮಂಚೂರಿಯನ್ ಮಸ್ತ್ ಟೇಸ್ಟಿ ಆದಪ್ಪುಂಡು ಈ ಆಲು ಮಂಚೂರಿಯನ್. ಇಕ್ಕಲು ಟ್ರೈ ಮನ್ಪ್ಲೆ ಫ್ರೆಂಡ್ಸ್. ಮಂಚೂರಿಯನ್ ನಮ್ಮ ಟೇಸ್ಟ್ ಮನ್ಪುಗ. ರುಚಿ ರುಚಿ ಉಂಡು. ಮಸ್ತ್ ಟೇಸ್ಟ್ ರುಚಿ ಉಂಡು. ಒಂಥರ ಬೇತೆ ಶುಂಠಿ ಬೆಳ್ಳುಳ್ಳಿ ಮತ್ತು ಅಡ್ಡೆ ಸ್ಮೆಲ್ ಉಂಡು. ಪುಳಿ ಪುಳಿ ಅದು ಅವು ನಮಗೆ ಮ್ಯಾರಿನೇಷನ್ ಮನ್ಪುನಾಗ ಐಕೊಂತ ಲಿಂಬೆ ಪುಳಿ ಪಾಡು ಒಂತ ಎಡ್ಡೆ ಉಂಡು ಸ್ವೀಟ್ ಪುಳಿ ಒಂಚೂರು ಸಕ್ಕರೆ ಅನ್ಪುಡು ಮನ್ಪುನಾಗ. ಬೋಡ್ತಿನಂತಲೇ ಪಾಡು ಸಕ್ಕರೆ ಜಸ್ಟ್ ಸ್ಕಿಪ್ ಮನ್ಪುಲಿ. ಕೆಲವರಿಗೆ ಸಕ್ಕರೆ ಹಾಕುಜಿ ಅಂಚ. ಓಕೆ ಫ್ರೆಂಡ್ಸ್, ನಿಗ್ಲವರ ಟೇಸ್ಟ್ ಮಾಡ್ರಿ ಮಸ್ತ್ ಟೇಸ್ಟಿಯಾಗಿ ಬರ್ಕೊಂಡು ವೆಜ್ಜಿ ಒಂದು ಆಲು ಮಂಚೂರಿಯನ್ ಮಸ್ತ್ ಟೇಸ್ಟಿಯಾಗಿ ಬರ್ಕೊಂಡು. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಮಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದೊಂದು ಎಡ್ಡೆ ರೆಸಿಪಿ ಒಟ್ಟಿಗೆ ಬರುತ್ತೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.